ಹಲೋ ನಮಸ್ಕಾರ ಮಾತೆರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಲಾಸ್ಟ್ ವೀಡಿಯೋದ ಎಂಡಿಂಗ್ ಡಿಂಕುಲೆ ನಾನು ಓ ಡ್ರೆಸ್ ತೂಯರ ಅವೇ ಡ್ರೆಸ್ ಇತ್ತೆಲ್ಲ ಪಿರ ತೂವೊಂದುಲ್ಲರು ದಾಯ ಪಂಡ ಯಾನ್ ಫ್ರೆಶ್ ಅಪ್ ಆಯ್ಬುಕ್ಕ ಒಂಜಿ ವೀಡಿಯೋನ ಎಂಡ್ ಮಲ್ತದ್ದು ಪಿರ ಒಂಜಿ ವೀಡಿಯೋ ಸ್ಟಾರ್ಟ್ ಮಲ್ತೆ. ಆ ವೀಡಿಯೋಡ್ ಯಾನ್ ವ್ಯಾಸ್ಲಿನ್ ದಕ್ಕಲ್ನ ಬಾಡಿ ಲೋಷನ್ದ ಬಗ್ಗೆ ಚೂರು ರಿವ್ಯೂ ಕೊರ್ತೆ ತೂತು ಜಡ ಗೋ ಆ್ಯಂಡ್ ಚೆಕ್ಔಟ್. ಬೊಕ್ಕ ರೆಗ್ಯುಲರ್ ಆದ ವೀಡಿಯೋಸ್ ಮಲ್ಪೊಡು ಒಂದುಲ್ಲೆ ಅಲ್ಪ ಒಂಜಾತು ಬ್ರೇಕ್ ದೆತ್ತೊಂಡೆ ನಾನು ವಾರಗ್ ಲಾಸ್ಟ್ ವೀಕ್ ಲಾಸ್ಟ್ ವೀಕ್ ನಾನು ಒಂಜೇ ವೀಡಿಯೋ ಪಾಡ್ತೀನಿ ಒಂಜಿ ವೀಡಿಯೋ ಪಾಡ್ತೀನಿ. ಅವು ಎಂಕವು ಇಂಚ ತೊಚ್ಪಾವನು ನೋಟಿಫಿಕೇಷನ್ ಪ್ರತಿ ವಾರದಲ್ಲ ಎಂಕಲ್ನ ರಿಸಲ್ಟ್ ಬರ್ಪುಣತೆ ಎಕ್ಸಾಮ್ ಆಯ್ಬೇಕು ಅಂಚ ಒಂಜಿ ವಾರಲ್ಲ ಎಂಕಲ್ನ ಒಂದೆತ್ತ ಬಗ್ಗೆ ಒಂಜಿ ನೋಟಿಫಿಕೇಷನ್ ಬರ್ಪುಣ ಇಟ್ಟು ನಮ್ಮ ಚೆಕ್ ಮಲ್ಪಲ್ಲಿ ಈ ವಾರ ಏತು ವೀಡಿಯೋಸ್ ಪಾಡ್ದ ಏತು ಜನಕ್ಕೆ ಅವ್ರು ರೀಚ್ ಆಣೋ ಮತ್ತು ತಿಕ್ಕುಣವೆ ಗೊತ್ತಾಪುಣ ನಮಕ್ ಅಂಚ ಅಪ್ಪಗೆ ಹೆಂಗೆ ಬೇಜಾರಾಂಡು. ಸೊ ಅಂಚ ಅದು ಮಸ್ತು ಹಾರ್ಡ್ ವರ್ಕ್ ಮಲ್ಪೊಡು ಆಪುಡು ರೆಗ್ಯುಲರ್ ಆದ ವೀಡಿಯೋಸ್ ಪಾಡರೆ ತುಕ ಎಂಚ ಆಪುಣಂದು ಕೆಲವರ ಸಡನ್ ಆಗಿ ಬ್ಲ್ಯಾಂಕ್ ಆದು ಬಿಡ್ಪೇರು ಅವು ಏರೇ ಯಾನು ಅಂದತ್ತು ಮಾತಾ ಯೂಟ್ಯೂಬರ್ಸ್ಗಳ ಆತೆ ಕೆಲವರ ಕಂಟಿನ್ಯೂಸ್ ಆಗಿ ಮಲ್ತೊಂದು ಪೇರು ಸಡನ್ ಆದ ಒಂಜಿ ಬ್ಲ್ಯಾಂಕ್ ಅಂದ ಅಪ್ಪನಮ್ಮ ದಾದಪ್ಪ ಕಂಟೆಂಟ್ ಕೊಡ್ಪುನು ದಾದಪ್ಪ ಪಾತೇರ್ನು ಎಂಚಪ್ಪ ವೀಡಿಯೋ ಸ್ಟಾರ್ಟ್ ಮಲ್ಪುನಂದು ಬಟ್ ಸ್ಟಾರ್ಟ್ ಮಲ್ತುಂಡ ಅವು ಐತಾದಿಗೆ ಪೋವೊಂದು ಪುಣು ನಮ್ಮ ಶುರುನೇ ಮಲ್ತುಜಿಂದ ಇಂಚನೆ ಆಪುನು ಬ್ರೇಕ್ ದೆತ್ತೊಂದು ಬುಪ್ಪ ಬೊಕ್ಕ ವೆಯ್ಟ್ ಪುಟ್ ಆನ್ ಆತರು ಅಂಚ ಇಂಚ ಪೂರ ಕೆಲವೇರತ್ತು ಒಂಜಿ ಕಮೆಂಟ್ ಬೈದೀನಿ ಬಟ್ ಇನ್ಸ್ಟಾಗ್ರಾಮ್ ಒಟ್ಟು ಕೇಂದಿರ್ತೀರಿ ನಾನು ಅಂಚ ಅದು ಏನು ರಿಪ್ಲೈ ಮಂತದೆ ಅಕ್ಕಲಿಗೆ ಅಂದು ಲೈಫ್ ಒಂಜಿ ಆತ ಚೇಂಜಸ್ ಖಂಡಿತವಾದ್ಲ ಆತನ ಆ ಚೇಂಜಸ್ಸನ್ನು ಮಾತ ಯಾನ ನಾನು ಎನ್ನ ದುಂಬುದ ವ್ಲಾಗ್ಸಿಗೆ ಪನ್ಪೆ ಅವೆ ಕೀಪ್ ವೇಟಿಂಗ್. ಸದ್ಯಕ್ಕೆ ಏನಿತ್ತು ವೀಡಿಯೋನು ಶುರು ಮಲ್ಪುಗ. ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಒಂದಿತ್ತು ನೆಕ್ಸ್ಟ್ ಡೇ ದಾದಾ ಪಂಡ ಎನ್ನ ಮಾತ ಬೇಲೆ ಆ್ಯಂಡ್ ಬಾಜನ ಮಾತ ದಿಕ್ದಿಯೇ ಒಂದೊಂದು ಶುಡ್ ನುಂಗಿ ಬೊಕ್ಕ ಒಂದೇನಾಯ್ತೈತೆ ಜಾಗಕ್ಕೆ ದಿಯೋಡು ಬೊಕ್ಕ ಸ್ಟವ್ ಮಾತ ಕ್ಲೀನ್ ಮಲ್ತೆ ಒಂದು ಪೇರು ಒಂದು ಬೆಚ್ಚ ನೀರು ಒಂದು ಕಚ್ಪು ವೇಟ್ ಅವ ಮಸ್ತು ಬೆಚ್ಚ ಉಂಟು ಅವದಾದ ಪಂಡ ಕುಡು ಬೊಕ್ಕ ಫೋಕಸ್ ಆವೊಂದಿಚ್ಚಿ ಕುಡು ಬೊಕ್ಕ ನುಂಗೆಲ್ ಮೀನು ನಂಗುಂಡತ್ತೆ ಒಂಜಿ ನಿಮಿಷ ಮೂರೆಂಟು ನಂಗೆ ಬೊಕ್ಕ ಕುಡು ಮೀನು ಪಾಡ್ದು ಅಯ್ಯೋ ಕುಡು ಬೊಕ್ಕ ನಂಗೆ ನುಂಗೆಲ್ ಮೀನು ಪಾಡ್ದು ಮಲ್ತದಿನ ಕಜಿಪು ರೆಡಿ ಆಂಡ್ ಲೆಟ್ ಮಿ ಕೀಪ್ ದಿಸ್ ಬ್ಯಾಕ್. ಬೊಕ್ಕ ಒಂಜಿ ಸ್ಪೆಷಲ್ ಇನಿ ತನಿಷಿಗೆ ರಜೆ ಆಯ್ತ ಕಾರಣ ಐಗೋಸ್ಕರ ಮಸಾಲ ಕಲಪಾದಿದ್ದೆ ಫಾರ್ ಬಟಾಟೆ. ದಿಸ್ ಇಸ್ ಪಪ್ಪೆ ಸೊಪ್ಪುದ ಪಲ್ಯ. ಇದು ಮಾತ್ರ ರೆಡಿ ಆತನು ಆ್ಯಂಡ್ ಕಿಚನ್ ಇಸ್ ಆಲ್ ಕ್ಲೀನ್. ಇನಿ ಆತದಾಲ ದೊಂಬಿಜ್ಜಿ ಅಂಚಾದ ಒಂಚೂರು ಡಾರ್ಕ್ ತೋಜುನಿ ಕತ್ತಲೆ ಪಂಡ ಕಾಂಡೆ ದೊಂಬಿ ಇತ್ತಂಡು ಇತ್ತೆ ಕಡಿಮೆ ಉಂಡು ದೊಂಬು ಒಂಜಿ ಥರ ನೆರೆಲ್ ಉಂಡು. ಬರ್ಸ 10th ಮುಟ ಇಜ್ಜಿ ಎಂದು ಒಯ್ಟಾ ಓಲಾ ಒಂಜಿ ಸೋಷಿಯಲ್ ಮೀಡಿಯಾಡು ಒಂಜಿ ಪೋಸ್ಟ್ ಓದ್ದು ದಿನ ನೆನಪು ಗೊತ್ತುಜಿ ಅಂಚ ಹಾಲ್ ಸೆಟ್ ಆಂಡು ಡೈನಿಂಗ್ ಹಾಲ್ ಚೂರು ಸೆಟ್ ಮಲ್ಪೊಡ ಆತೆ. ಸೊ ಅಂಚ ಕ್ಲೀನಿಂಗ್ ಬೇಲೆ ಶುರು ಗಂಟೆ 11ಗೆ 5 minutes ಉಂಡು. ಆ್ಯಕ್ಚುಲಿ 10:45 ಪಿರ ತನಿಷ್ನ ಶಾಲೆ ಸ್ಟಾರ್ಟ್ ಆಯ್ಬೇಕಾ ಪಿರ 10 minutes ಅವೇನು ಫಾಸ್ಟ್ ದೀನಿ ಕ್ವಿಕ್ಕಾಗಿ ಪಿದಾಡ್ವೆ ಈಜಿನ ಲೇಟ್ ಆಪುಡ ಇದಕ್ಕೋಸ್ಕರ. ಓಕೆ ಬಟಾಟೆ ಮಾಡುವಂಥ ಸಮಯ ಈಗ ಶುರುವಾಗಿದೆ. 12:30 ಅವನು ಬರ್ತೀನಲ್ಲ ಅದನ್ನ ಟೈಮ್ ನಾನು ಬಟಾಟೆ ನೀರು ಹಿಡ್ದೇ ಇದ್ದಿಚ್ಚಿ ಅಂಚನೆ ದೀದಿದ್ದೆ ಎಣ್ಣೆ ಕಾಯಿಲೆ ಇದಾತ ಒಟ್ಟುದಿದ್ದೆ. ಸೊ ಒಟ್ಟೆ ಬಾಜನಾಗ ಪಾಡೋಡು ನಾವು ದುಂಬೆ ಪಾಡ್ದಿನ ಬಟಾಟೆದ ನೀರು ಪೂರ ಮಸಾಲ ಬುಡ್ದು ಮಸಾಲ ನೀರು ಹಾಕು. ಸೊ ಅಂಚಾದ ನಮ್ಮ ಫ್ರೈ ಮಲ್ಪರೆ ಆನಾಗ ಒಂದೇನು ಡಿಪ್ ಮಲ್ತೆ ಈಗ ಪಾಡೋಡು ಅಪ್ಪಾಗ ಎಡ್ಡೆ ಹಾಕೋದು ಜನ ಫುಲ್ ನೀರು ಹಾಕೋದು ಬಟಾಟೆ ಮಸಾಲ ನೀರು ಅಂಚ. ಈ ಬಟ್ಟಲು ಗೋಣಕ್ಕೆ ಟಿಶ್ಯೂ ಪಾಡ್ತೀವಿ ಒಂದುಲ್ಲೆ ಡೀಪ್ ಫ್ರೈ ಮಲ್ಪರೆ ಆಯ್ನಾತ್ ಅವಾಯ್ಡ್ ಮಲ್ಪೆಯನು ಬಟ್ ಆಯ್ಕೆ ಡೀಪ್ ಫ್ರೈಯೇ ಇಷ್ಟ. ಸಿಂಪಲಾಗಿ ಮಲ್ಪೆಯನ ಆಯ್ಕೆನಲ್ಲ ಬಟ್ ಇನ್ನು ಮೆನ್ಷನ್ ಮಲ್ತದೆ ಹಿಂಗೆ ರೌಂಡ್ ಬಟಾಟೆನೇ ಬೋಡು ಅಂತ ಅಂಚ ಇನ್ನು ಡೀಪ್ ಫ್ರೈ ಮಲ್ಪೋಡ ಬಿಡಬೇಕು ಸಾಧಿಸಿ. 1 week ಶಾಲೆಗೆ ಹೋದು 1 week ಅದು 5 days ಶಾಲೆಗೆ ಹೋದು ಬೇಜಾರು ಬೇರತ್ತ ಜೋಕುಲಿಗೆ ಒಂಜಿ ಸ್ಪೆಷಲ್ ಅಂತ ಫೀಲ್ ಆಗೋದು ರಜೆ ಬಂದಾಗ ಐಗೋಸ್ಕರ ಕಾಲಿದ್ದೆ ಮಲ್ತೊಂಡು ಯಾನ್ ಮೀನು ಹೆಂಗೆ ದಾದಂಡಲ್ಲ ಇಷ್ಟ ಆಯ್ತನಲ್ಲ ಮಲ್ತಿದ್ದೀನಿ ಆತು ಹಿಂಗೆ ಆತು ಪೂರ ಪೇಷನ್ಸ್ ಇಜ್ಜಿ ಬಟ್ ತನಿಷ್ಗೋಸ್ಕರ ಎನಿಥಿಂಗ್. ಶೆಕ್ಯಾಪುನ್ ಮಸ್ತು ಶೆಕ್ಯಾಪುನ್ ಅವೆ ಬೇಗ ಮಲ್ಪುಗ ಕಾಯರೆದಿ ಎಸ್ಲೋಟು ಯಾನ್ ಇಂಚಿ ಮಲ್ತಿದ್ದೋಡು ಅಪ್ಪಾಗ ನಿಕಟ ಪಾತಿರೋನ್ ಮಲ್ದೋಡಿ ಬಟ್ ಯಾನ್ ಅಂಚಿದ ಒಂದಿಟ್ಟು ದಿಯೆ. ಸೊ ಇನಿ ಯಾನ್ ಮಸಾಲಾಗ ದಾದಾ ಮಾತ ಪಾಡಿಯೇ ಗೊತ್ತುಂಡೆ ಕಡ್ಲೆ ಹಿಟ್ಟು ಪಾಡಿಯೇ ಬೊಕ್ಕ ಒಂಚೂರು ಕಬಾಬ್ದ ಪೌಡರ್ ಪಾಡಿಯೇ
ಒಂಚೂರೇ ಚೂರು ಉಪ್ಪು ಪಾಡಿಯೆ ಚೂರು ಬೊಕ್ಕ ಮಂಜಳದ ಪುಡಿ ಪಾಡಿಯೆ ಖಾರದ ಪುಡಿ ಪಾಡಿಯೆ ಒಂಚೂರು ಕಜುಪುಗ ಒಂದು 3 ರೀತಿ ತಿನ್ನ ಕೊತ್ತಂಬರಿ ಸೊಪ್ಪಿತ್ತು ಅವೆಲ್ಲ ಒಂಚೂರು ಬಿಕ್ಕಿ ಬೊಕ್ಕ ಲೆಮನ್ ಜ್ಯೂಸ್ ಪಾಡಿಯೆ ಇದು ಮಾತ ಪಾಡ್ದು ನೀರು ಪಾಡ್ದು ಕಲಪಾದ ಒಂಜಿ ಕನ್ಸಿಸ್ಟೆನ್ಸಿ ಕಂತಿದಿ ದೀದಿತ್ತೆ ಮಸಾಲಾಗ ಸೊ ಇದು ಮಾತ ಐಟಮ್ಸ್ ಪಾಡಿಯೆ ಮಸಾಲಾಗ ಇದೇ ಕಾಯ ಸ್ಲೋಟ್ ದೀತೆ ಕೆಲವೊಂಚಿ ಬಟಾಟೆ 4 ದಪ್ಪ ಮಿನಿ ಆದಿತ್ತು ಉಂಡತೆ ಅವು ತನಿಷ್ನ ಕಂಪ್ಲೇಂಟ್ಸ್ಲ ಉಂಡು ಅಮ್ಮ ಒಂಚೂರು ಬೇದೊಡದಾಗಲ್ಲ ಅಂಚ ಮಾತ ಕಂಪ್ಲೇಂಟ್ಸ್ ಉಪ್ಪು ಸೊ ಫಾಸ್ಟ್ದಿಂದ ಆಯ್ತಾ ಪಿದಾಯ್ದ ಕವರ್ ಪೂರ ಬೇದುಪ್ಪುಡು ಬಟಾಟೆ ಉಲಾಯ್ ಬೇಯ್ದು ಪೂಜೆ ಅಂಚ ಅದು ಸ್ಲೋಟ್ ಆರಾಮದ ಟೈಮ್ ಉಂಟು ಏತ್ಲ ಟೈಮ್ ಉಂಟು ಬೆಚ್ಚ ತಿನ್ನರೆ ಶೋಕ್ ಹಾಕೊಂಡು ಮೋಸ್ಟ್ಲಿ ಆಯ್ ಬಂದಾಗ ಲೇಟ್ ಅಂಡ ಅರತುದುಪ್ಪುಡು ಬೆಚ್ಚ ತಿನ್ಪುನೇ ಒಂಚೂರು ಟೇಸ್ಟ್ ಬೇತೆ ಚೌಲಿ ಆಯ್ಕೆ ಆಯ್ತಾ ಟೇಸ್ಟ್ ಬೇತೆ ಬೆಚ್ಚ ತಿನ್ನ ಕ್ರಿಸ್ಪಿ ಆದ್ಲ ಒಪ್ಪುದು ಚೌಲಿ ಆಯ್ ಕುಳ್ಳೆ ಕುಲ್ಲುಡು ಅಂಚ ಮಲ್ತೊಂದುಲ್ಲೆ ತುಕ ಶೋಕ್ ಮಲ್ಪುಗ ಆಯ್ನಾತ ಆಯ್ ಖುಷಿ ಅವಡು ಮನಸ್ಸು ಜಾಸ್ತಿ ಕೇರು ತಿನ್ನೋಡು ಫಸ್ಟ್ ರೌಂಡ್ ಬಟಾಟೆ ಪೂರ ಕಾಯ್ದು ಬತ್ತನು ಒಂದಿತ್ತೆ ಟೇಸ್ಟ್ ಮಲ್ಪರೆ ಒಂಜಿ ಎಲ್ಲಿಯ ತುಂಡು ತೆತ್ತೊಂಡೆ ಸೆಕೆಂಡ್ ರೌಂಡ್ ಕಾಯರೆ ದೀತೆ ಒಂಚೂರು ಫಾಸ್ಟ್ ಚೂರು ಫಾಸ್ಟ್ ಪಂಡ ಮೀಡಿಯಮ್ ಒಡ್ದಿಯೇ ಜೊತೆ ಟೇಸ್ಟ್ ತುಕ್ಕ ಒಂಜು ತಿನಿ ಕೂಡಲೇ ಉಂಡತೆ ನಾನೊಂಜು ತಿನ್ಕ ಅಂತ ಹಾಪುದು ಜಾಸ್ತಿಯೇ ತಿಂದು ಕೂಡ ಬೆಚ್ಚ ಶೋಕ್ ಹಾಪುದು ಬಟ್ ಒನಸ್ ಮಲ್ಪರೆ ಹಾಪುದು ಸೊ ಕಂಟ್ರೋಲ್ಡ್ ಇತ್ತಿದ್ದು 1 ಅಥವಾ 5 ಜಾಸ್ತಿ ತಿನ್ಪುಜಿ ಲೆಟ್ ಮಿ ಟೇಸ್ಟ್ ಶೋಕ್ ಆಗ್ತದೆ ಸತ್ಯ ಬಾಯಿ ಪಾಡಿ ಕೂಡ ಆಯ್ತಾ ಟೇಸ್ಟ್ ಗೊತ್ತಾಡು ಒಂದು ಕ್ರಿಸ್ಪಿ ಉಂಡು ಅಡ್ಡೆ ಆಯ್ತು ಮಸಾಲ ದಪ್ಪಲ ಪತ್ತಾಲುಂಚಿ ಮಸಾಲ ಪತ್ತಂದಿನ ಲೆಕ್ಕದಿಂಚಿ ಕೆಲವರು ಏತು ಕರೆಕ್ಟ್ ಮಾಡ್ತುಂಡಲ್ಲ ನಾನು ಆ್ಯಕ್ಚುಲಿ ಕಾರ್ನ್ಫ್ಲವರ್ ಪಾಡರೆ ಮರೆತು ಪೋಯೆ ಪ್ರಾಣಲ್ಲ ಮಸಾಲ ಪತ್ತದಲ್ಲಿ ಎಡ್ಡೆಣ್ಣು ಕ್ರಿಸ್ಪಿಲ ಆತಂಡು ಅವೇ ಒಕ್ಕ ಪಂಡೆ ಚೌಲಿ ಹಾಕುಡ್ಲೆ ಕುಲ್ಲು ಬೆಚ್ಚ ತಿಂದ ಇಟ್ಟೆ ವೆರಿ ನೈಸ್ ಇಂಕು ದೂರನ ಪೋದಿತ್ತ ಓದು ನೆನಪಿಜ್ಜಿ ಆ ಮೂಲೆ ಸುಲ್ತಾನ್ ಬತ್ತೇರಿಗೆ ಅಪ್ಪಗ ಏಪ ಬೋತಿನ ನೆನಪಿಚ್ಚಿ ಅಪ್ಪಗ ಲಾಸ್ಟ್ ಟೈಮ್ ವಿಸಿಟ್ ಮಲ್ಪುನಾಗ ಪಿದಾಯ್ಡ್ ಬಜ್ಜಿ ಮಾಡೋದಿತ್ತೀರಿ ಬಟಾಟೆದ ಬಜ್ಜಿ ಇಂಚನೆ ಇತ್ತು ನಾವೇ ಇಂಚನೆ ಸೇಮ್ ರೌಂಡ್ ಕಡ್ಲೆ ಹಿಟ್ಟಿನ ಮಂತು ದಿನ ಬಟಾಟೆದ ಬಜ್ಜಿ ತನಿಷ್ ತುಳಿ ಕೂಡಲೇ ಬೋಡು ಪಂಡೆ ಯಾಲದೆ ತಂದು ತಿಂಡೆ ಆಲ್ಮೋಸ್ಟ್ ಖಾಲಿ ಆಗಿತ್ತು ನಮಕ್ಕೊಂದು ಒಂದು ಟೈಮ್ ಇತ್ತು ನಾತೆ ತಿಂದ ಏತು ಟೇಸ್ಟಿ ಆಗಿತ್ತು ಪಡ ಸುಲ್ತಾನ್ ಬತ್ತೇರಿದ ಪಿದಾಯ್ದ ಸೈಡ್ ಇತ್ತೀನಿ ದಾದನ ಇತ್ತು ನಪ್ಪದ ದಾದನ ಒಂಜಿ ಇತ್ತು ನಲ್ಪ ದಾದನ ನಡತೊಂದು ಇತ್ತು ಗೌಜಿ ಇತ್ತು ಸೊ ಅಪ್ಪಗ ತಿನ್ನಿಯ ಬಜ್ಜಿ ಉಂಡತ್ತೆ ಐನು ಬಜ್ಜಿಲ ವಾವ್ ಒಂದಿತ್ತು ನನ್ನೆಲ್ಲ ಬೋಡಿತ್ತು ಬಟ್ ಅವಳು ಇತ್ತು ಜಿಪ್ಪಿರ ನಮ್ಮ ಕಾಪೋಡಾಡು 15-20 minutes ಕಾಪರೆ ಇತ್ತು ಏಪ ಪೋತಿನ್ ಗೊತ್ತನೆ ದಾದನ ಇತ್ತು ನಾವು ಮಸ್ತ್ ಶೋಕ್ ಇತ್ತು ಬಜ್ಜಿ ಸೊ ನಿಕುಲ್ ಮಿನಿ ಅಲ್ಪ ತೂಯರ್ಡ ಸುಮಾರು ಜನ ಮಾರೋದಿತ್ತು ಎಂಕುಲ್ ಒಂಜಿ ಪೊಂಜೋಡ ತಿನ್ನಿ ಮಸ್ತ್ ಶೋಕ್ ಇತ್ತು ನೈಸ್ ಸಮಯ 1:10 ಮುಖಲೆಗ್ ಫೋನ್ ಮಲ್ತೆ ಯಾನು ಬೇಗ ಬಲೆ ಅಂದು ಅಟಿಲ್ ಪೂರ ರೆಡಿ ಉಂಡು ಬೇಗ ಬಲೆ ಪಂಡೆ 1 ನಿಮಿಷ ಯಾನು ಒಂಜಿ ಕುಕ್ಕರ್ ಕನತ್ತು ಬಿಟ್ಟೆ ಬಳಸೊಂದೆಂದ ಬಟ್ಟಲ್ಗ ವೇಟ್ ಅಂಚ ಆರ್ ಪಂಡೇರು ಇಲ್ಲಡು ಬೊರ್ಚಿ ವನಸ್ ಯಾನೇನು ನಮ್ಮ ಮಗಗೆ ಬಿರಿಯಾನಿ ಕೊಡ್ಪಾವೆ ಅಂದು ಅಂಚ ಆಯ್ಗೆ ಫೋನ್ ಕೊರಿಯರು ಪೊಕ್ಕಡೆ ಅವೆ ದಾಲ ಕೊಡ್ಪಾವ್ಜಿ ಬರ್ಪೇರಿತ್ತೆ ಇಲ್ಲಾಗ ಪಡ ಬೇಗ ಬರ್ಪೇರತ್ತೆ ಇಲ್ಲದ ಮನಸ್ಸು ಇಟ್ಟು ಹಪ್ಪುದು ಐಕ್ ತನಿಷ್ ಬತ್ತೆ ಬಾಲನಿಕ್ ಬಿರಿಯಾನಿ ಬೋಡ ಬಟಾಟೆ ಬೋಡ ಅಂದು ಕೇಂಡೆ ಐಕ್ ಆರ್ ಪಂಡೇರು ಆಯ್ ಬಿರಿಯಾನಿ ತಿನ್ಪೆ ಅಂದು ಯಾನ್ ಪಂಡೆ ಎತ್ತು ಕೈರ್ನ ಬಿರಿಯಾನಿ ಮಲ್ಲನ ಎನ್ನ ಯಾನ್ ಮಲ್ತಿದಿನ ಬಟಾಟೆ ಮಲ್ಲನ ಅಂದು ಆಯ್ ಪಂಡೆ ಬಿರಿಯಾನಿ ಬೊರ್ಚಿ ಯಾನ್ ಇಲ್ಲಡೆ ಬೋದು ಉಂಪೆ ಅಂದು ಅಂಚ ಆತಿಷ್ಟ ಆಯ್ಗ ಸೊ ಯಾನ್ ಕಾಪುಜಿ ಎನ್ನ ಟೈಮ್ ಕ್ರಾಸ್ ಆಂಡ್ 1 o'clock ಯಾನ್ ಉಂಪುನು ಇನಿ ಆತದೆಲ್ಲ ಬಡ ಇಜ್ಜಿ ಮಧ್ಯಾಹ್ನ ಮಾತ ಕೆಲವೊಂದು ಮಾತ ತಿಂದೆ ಫ್ರೂಟ್ಸ್ ಅವು ಒಂದು ಮಾತ ತಿಂದೆ ಸೊ ಆತದೆಲ್ಲ ಬಡ ಇಜ್ಜಿ ಅಂಚ ಬಳಸೋದು ಉಂಪೆ ನುಪ್ಪು ಬೊಕ್ಕ ಸಲಾದ್ ಮಲ್ಪುಗ ಅಂದಿದ್ದೆ ಪೂರ ರೆಡಿ ಉಂಡು ವೆಜ್ ಒಂದು ಕ್ಯೂಕಂಬರ್ ಒಂಜಿ ಗ್ರೀನ್ ಚಿಲ್ಲಿ ಎಲ್ಲ ಒಂಜಿ ಈರುಳ್ಳಿ ಯಾರು ಬತ್ತಿ ಬೊಕ್ಕ ಒಂದೇನು 3 ಒಂಜಿ ಸಲಾದ್ ಮಲ್ಪೆ ಮಧ್ಯಾಹ್ನ ಆತೆ ಯಾನ್ತೆ ಖಾಲಿ ನುಪ್ಪು ಸಾರು ಬಟಾಟೆ ಒಂಚೂರು ಸೊಪ್ಪು ಪಲ್ಯ ಎಡ್ಡೆ ಲಂಚ್ ಹಾಕು ಲೆಟ್ ಮೀ ಹ್ಯಾವ್ ಇಟ್ ಬರ್ಪಡ ಬಲೆ ನಿಕಲಿಗೆ ಬರೋರೆ ಆಪುಜಿ ಬಟ್ ಸ್ಟಿಲ್ ಯಾನ್ ಉಂಪೆ ನಿಕುಲ್ಲ ಉಂಪುನ ಸಮಯ ಆದಿತ್ತಿಲ್ಲ ಈ ವಿಡಿಯೋ ತುನಾಗ ನಿಕುಲ್ಲ ಉನ್ನೊಂದು ಏನ ವಿಡಿಯೋ ತುಳು ಓಕೆ ಎನ್ನ ಪ್ಲೇಟ್ ರೆಡಿ ಉಂಡು ಸೊಪ್ಪು ಪಾಡ್ರೆ ನೆನಪಿಚ್ಚಿ ಅಂಚನೆ ಬೈದೈತೆ ಪಾಡೋನ್ವೆ ಬಟ್ ಐದು ದುಂಬು ವೀಡಿಯೋನ ಒಂಜಿ ಎಂಡ್ ಮಲ್ಪೊಡತೆ ಸೊ ಎಂಡ್ ಮಲ್ಪೆ ಮಧ್ಯಾಹ್ನ ಏಪಲ ಯಾನ್ ಪಂಡದಿತ್ತೆ ಲಾಸ್ಟ್ ವೀಡಿಯೋಡ ಏಪನ ಪಂತೆ ತೋಜೋಡಿ ಯಾನು ಸೀರಿಯಲ್ ತಗೊಂದಿತ್ತೆ ಮಹಾಭಾರತ್
ಆಂಡೈತೆ ರೀಚಾರ್ಜ್ ಮಲ್ಪೆ ಬೋರ್ ಆಪುಂಡು ಅವು ಉಪ್ಪಡ ಫುಲ್ ಸ್ಟೋರಿ ನಮ್ಮ ತೂಂಡನೆ ಐತೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಅದು ಪುನಗನೆ ಕಟ್ಟಾತುಂಡು ಸೊ ಮೇ ಬಿ ಆನಿತೆ ರೀಚಾರ್ಜ್ ಮಲ್ತದ್ದು ಮಹಾಭಾರತ ಕಂಟಿನ್ಯೂ ಮಲ್ಪೆ ಉನ್ಪೆ ಸೊ ಇನ್ನಿತ ವೀಡಿಯೋ ನಿಕಲಿಗೆ ಇಷ್ಟ ಆಣ ಅಂತ ಎನ್ನುವೆ ಆಯ್ನಾತ್ ಡೈಲಿ ವ್ಲಾಗ್ಸ್ ಮಲ್ಪರೆ ಟ್ರೈ ಮಲ್ಪೆ ಲೆಟ್ ಮಿ ಸಿ ದಾದ ಆಪುನನ್ನು ನಿಕಲಿಗೆ ಇಷ್ಟ ಓಡಾತೆ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪಸತ್ ಆಯ್ನ ವೀಡಿಯೋಡು ಪ್ಲೀಸ್ ಶೇರ್ ಮಲ್ಪರೆ ಮರೆಪುಚ್ಚಿ ಬಾಯ್